ಎನ್ನ ಜೋಕುಲ್ನ ಪುದಾರ್ ಅಪ್ಪುಲ ಪಕ್ಕುಲು ಅವೇ ಪುದಾರ್ನ ಎಂಕುಲು ಏರ್ಲೆಗ್ಲ ದೀತದೆ. ಕಂಬಳ ಕ್ಷೇತ್ರದ ಬಾರಿಮಲ್ಲ ಪುದರ್ನ ಪಡೆಯಿನಂಚಿತ್ನ ಜೋಡಿ ಕಾರ್ಲಾದ ಮುಖೇಶ್ ಎಲ್ಲ ಮಿಜಾರ್ದ ಅಪ್ಪುಲ ರೆಡಿಯಾ ಒಂದುಲ್ಲೇರು. ಕಾರ್ಲಾದ ಮುಖೇಶ್ ಎಲ್ಲ ಮಿಜಾರ್ದ ಅಪ್ಪುಲ ರಡ್ಜೆಲ್ಲ ರೆಡಿಯಾ ಒಂದುಲ್ಲೇರು. ಅಂಚಿ ಸೈಡ್ ಇಪ್ಪುನಾರು ಮುಖೇಶ್, ಇಂಚಿ ಸೈಡ್ ಇಪ್ಪುನಾರು ಅಪ್ಪು. ಐತೆ ಮುಖೇಶಾಗ ಕಟ್ಟುನಂಚಿತ್ನ ಕೆಲಸನ ಮಲ್ತೊಂದುಲ್ಲೇರು. ಐತೊಟ್ಟಿಗೂ ಇಂಚಿ ಡಿಪ್ಪುನ ಅಪ್ಪು ಮಿಜಾರ್ದ ಅಪ್ಪು. ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಎರುಕುಲು ರಡ್ಲ ಚಾಂಪಿಯನ್ ಎರುಕುಲು. ಈ ಸರ್ತಿಲ ರಡ್ಡು ಮೂಜಿ ಮೆಡಲ್ ಮಲ್ದೇರು. ಐತೆ ಈ ತಂಡದ ಒಟ್ಟಿಗೂ ಇಪ್ಪುನಾರು ತಂಡದಾರು ಪುದರ್ ಶ್ರೀಕಾಂತರು ಸರ್ ಒಂಜಿ ಟೀಮ್ನು ಇತ್ತೆ ಒಂಜಿ ರೇಸ್ಗೆ ರೆಡಿ ಆನಾಗ ಒಂಜಿ ಆತ ಪ್ರಾರ್ಥನೆ ಒಂದು ಪೂರ ಮಲ್ದಾರ ದಾದ ಮಾತ ಮಲ್ಪೋರು ದೇವರೇ ಕೈ ಮುಗ್ಯುವ ಎರು ಎರಡೇ ರೀತಿ ಫಾರ್ವರ್ಡ್ ಬಂದು ಮೆಡ್ಲ ಹೊಡೆದು ಆ ಸೈಡ್ ಬರ್ಪತ್ತೆ ಅಂಚದ ಕೈ ಮುಗ್ಯುನ್ ದೇವರಿಗೆ. ಮುಖೇಶನ ಸ್ಪೆಷಾಲಿಟಿ ಬಲ್ಲೆ ಮುಖೇಶ್ ಪಂಡ ಎಡ್ಡೇರು ಪಂಡ ಮಸ್ತ್ ಮೆಡಲ್ ಮಲ್ದಿನೇರು ಇತ್ತೆ ಎಂಗಲ್ ಅಪ್ಪುನೊಟ್ಟು ಪಾರೊಂದುಂಡು ಹೋಯ್ ವರ್ಷ ಮಸ್ತ್ ಮೆಡಲ್ ಮಲ್ದ. ಈ ಸರ್ತಿಲ್ ಒಂಜಿ ರಡ್ಡು ಮೆಡಲ್ ಆತಂಡು ಎಡ್ಡೆ ಪಾರೊಂದುಂಡು ಮೆಡಲ್ ಮಲ್ಪುಣು ಧೈರ್ಯ. ಮುಖೇಶ್ ಐತೆ ಕಂಬಳದ ಟ್ರಂಪ್ ಕಾರ್ಡ್ ಲೆಕ್ಕ ಮಾತೆರ್ಲ ಅವತ್ತು ಮುಖೇಶನ್ ಕೇಳಿ ಅಂದ ಮಸ್ತ್ ಜನ ಮಸ್ತ್ ಫ್ಯಾನ್ಸ್ ಉಲ್ಲೇರು. ಕಾರ್ಲಾಡ್ ಪೂರ ಕಂಬ್ಲಾಡ್ ಮಸ್ತ್ ಜನ ಬರ್ಪೇರು. ಮೊರಾಣಿಲ್ಲ ಕಂಬ್ಲಾಡ್ ಮೆಡಲ್ ಆತನ ಮುಖೇಶಾಗ ಅಂಚ ಮಸ್ತ್ ಜನ ಬೈದಿದ್ದಾರೆ. ಇತ್ತೆ ಮುಖೇಶ್ ಅಂತ ಉಂಡ ಇರೆಗ್ ದಾಯ ಜಾಸ್ತಿ ಮಗ ಪಂಡ ಎಂಕುಲು ಇತ್ತೆ ಕಾರ್ಲದ ಏರು ಜೀವನದ ಸಡ್ಡೆ ಅಂತ ನಾ ಎಂಕುಲು ಕನತದತ್ತೆ ಮೂಲು ಸೆಟ್ ಮಲ್ದೆ ಎಂಗಲ್ ಅಪ್ಪುಗು ಅಂಚ ಮಂಡ ಅವು ಅವು ಪೇರ್ ಎಡ್ಡೆ ಪಾರೊಂದುಲ್ಲ ಅಂಚದ ಒಂಜಿ ಮೆಟ್ಲದ ಒಂದುಂಡ ಐಕ್ಲದ ಅಪ್ಪು ಅಪ್ಪು ಎಂಗಲ್ನ ಏರು ಮಿಜಾರ್ದೇರು ಅವಲ ಶೋಕ್ ಪಾರೊಂದುಂಡ ಐತೊಟ್ಟಿಗೂ ಅವು ಜೋಡಿ ಎಡ್ಡೆ ಕಾಂಬಿನೇಷನ್ ಉಂಟು. ಎಂಚ ಅಕ್ಲೆಕ್ಲಿಗೆ ಎಂಚ ಕಾಂಬಿನೇಷನ್ ಆಯ್ತು ಕಾಂಬಿನೇಷನ್ ಬಂಡ ಸೆಟ್ಟಿಂಗ್ ಉಂಡು ಅವು ಬಂಡ ಒಂದು ಉಲಾಯ್ದಾನೆ ಏರು ಎಂಗಲ್ನ ಅಪ್ಪು ಮುಖೇಶನ್ ಮತ್ತೊಡೆ ಗಿಡವನೇರು ಅಂಚದ ಎಡ್ಡೆ ಸೆಟ್ಟಿಂಗ್ ಆಪುಂಡು ಹೌದಲ್ಲ. ಮುಖೇಶರು ಪಾರ್ನಾದಲ್ಲ ಹಾಲ್ ಮಲ್ಪುಜಿ ಅಪ್ಪುದಲ್ಲ ಒಂದು ಮಲ್ಪ ತೊಂದರೆ ಮಲ್ಪುಜಿ ಎಡ್ಡೆ ಕೋಆಪರೇಷನ್ ಎಡ್ಡೆ ರೇಚ ಪಾರ್ವ ಮುಕುಲ್ ರಜ್ಜನ ಒಂದು ಎಂಗಲ್ನ ಪುಟ್ಟಿ ಒಂದು ನಿಮಿಷ ಒಂದು ಪುಟ್ಟಿ ಎಂಗಲ್ನ ಮಿಜಾರ್ದ ಅವು ದೊಡ್ಡ ಗೊತ್ತದ ಮಂಜು ಅವು ಇನಿ ಪಾಡ್ನಿ ಹೊಸತಾದ ಶೋಕ್ ಪಾರೊಂದುಲ್ಲ ಐಕುಲ್ಲ ಪಾರೊಂದುಲ್ಲ ಓ ವಿಭಾಗ ಅವಲ ಅವು ಎ ಒಂದು ಬಿ ಒಂದು ಬಲ್ಲದ ಮಲ್ಲೆ. ಈ ಸರ್ತಿ ಬಲ್ಲದ ಮಲ್ಲಾಟ ಇನ್ನಿತ ಪುತ್ತೂರ್ದ ಕಂಪ್ಲಾಟ್ ಎಂಚ ಶೋಕ್ ಪಾರೊಂದುಲ್ಲ ಎಂಗಲ್ಲೇರು ತುಗ ಮುಕಲ್ನ ಇಡೀ ತಂಡ ಮಿಜಾರ್ದ ಇಡೀ ಟೀಮ್ ಉಂಡು. ಮುಖೇಶ್ ಅಪ್ಪು ಪುಟ್ಟೆ ಮಂಜು ಮಾತೆರ್ಲ ಉಲ್ಲೇರು. ಮುಕ್ಳಿಗೆ ಆಲ್ ದಿ ಬೆಸ್ಟ್ ಮಾಡೋದಿಲ್ಲ. ಎ ಬಿ ಪೂರ ಇಡೀ ಟೀಮಿಗೂ ಆಲ್ ದಿ ಬೆಸ್ಟ್ ಮಾಡೋದಿಲ್ಲ. ಐತ ಒಟ್ಟಿಗೂ ಮಿಜಾರ್ದ ಮುಖೇಶ್ ಮಿಜಾರ್ದ ಟೀಮ್ದ ಕಾರ್ಲಾದ ಮುಖೇಶ್ ಮಿಜಾರ್ದ ಅಪ್ಪುನ ಕಲ್ನ ಜೋಡಿದ ಬಗ್ಗೆ ಭಾರಿ ಖುಷಿ ಉಂಟು. ಅಪ್ಪುನ ದಿನನಿತ್ಯದ ಆಕ್ಟಿವಿಟೀಸ್ ಅಂತ ತೂಪುನಾರು ದಿವ್ಯಾ ಮೇಡಮ್ ದಿವ್ಯಾ ಶಕ್ತಿ ಪ್ರಸಾದರು ಭಾರಿ ಅಪರೂಪ ನಂಗೆ ಕಂಬಳದ ಈ ಟೆಂಟೆಡ್ ಇಲ್ಲದ ಪೊಂಜನ ಅಕಲ್ ತಿಕ್ಕುಜೇರು ದೇಪಂಡ ಅಕಲ್ ಪ್ರೋತ್ಸಾಹ ಕೊರಿಯರ್ ನಂಡಲ ಪಾತ್ರ ತಿಕ್ಕುಜೇರು ಮೆಲ್ಲ ಪಾರ್ದು ಬೋಪೇರು ಮುಕುಲ ಬಲ್ತೇರ ಅಂಡ ಬುಡ್ಜಿ ಎಂಕ್ಲು ಲೆತ್ತೊಂದು ಬತ್ತ ಒಂಜಿ ಕಂಬಳ ಕ್ಷೇತ್ರ ಉಲ್ಲರು ಬಾರಿ ಮಲ್ಲ ಪುದರ್ನ ಪಡೆತಾರೆ ಮಿಜಾರ್ ಟೀಮ್ ದಾದ ಮನ್ಪ ಎಂಕ್ಲೆಗ್ ಮಸ್ತ್ ಖುಷಿ ಉಂಡು ಐತ ಬಗ್ಗೆ ದಾಪನ ಎಂಕ್ಲ ಒಂಜಿ ಕಂಬ್ಳಗು ಜತ್ತದು 5 years to 6 years ಆಂಡು ಎಂಕ್ಲ 5 years ಇಡ್ಲ ಪೂರ ಇಂದೆಟ್ ನಾಯರ್ಡ್ಲ ಬಲದ ಇಟ್ಲ ಪ್ರತಿ ವರ್ಷಲ ಚಾಂಪಿಯನ್ಶಿಪ್ ಗೆತ್ತೊಂದ. ಲಾಸ್ಟ್ ಇಯರ್ ಮಾತ್ರ ಎಂಕಲ್ ಒಂಚ ಸೆಟ್ಟಿಂಗ್ ಬಂದಾಗ ಲೇಟ್ ಆಂಡ್ ಬಟ್ ಐರ್ದು ಬೊಕ್ಕ ಕುಡ್ಲಾರ್ದು ಬೊಕ್ಕ ಪೂರ ಕಂಬ್ಳಡ್ಲ ಒಂದು ಮೆಡ್ಲ್ ಗೆತ್ತೊಂದು ಚಾಂಪಿಯನ್ಶಿಪ್ ಪೂರ ಎಟ್ಲ ಉಂಡು ಎಂಕ್ಲೆಗ್. ಬೊಕ್ಕ ನಮ್ಮ ಅಪ್ಪು ಪಕ್ಕು ಬಂದ್ಪುನ ಮಿಜಾರ್ದ ಅವ್ರಡ್ ಕಣ್ಣು ಇತ್ತಿಲಕ ಮಿಜಾರ್ಡ್ ಯಾಕಂಡ ಅವು ಎಂಕ್ಲನ ಪುದರ್ನ ಎಂಕ್ಲೆಗ್ ಇಡೀ ಕಂಬ್ಳ ಕೂಟಡ್ ಜನಕುಲು ಪೂರ ಇತ್ತೆದ ಪ್ರೆಸೆಂಟ್ ದ ಕುಲತ್ ಎಂಗಲ ದುಂಬುದ ಏರೇರು ಏರು ಕಟ್ಟದೇರ ಅಕಲ್ನಲ್ಲ ಎದುಡು ಎಂಗಲ ಪುದಾರ್ನ ದೆರ್ತು ತೋಜನ್ ದಯಪಂಡವು ಎಂಗಲ 15 ಕಂಬ್ಳೋಡು 14 ಫಸ್ಟ್ಲ 1 ಸೆಕೆಂಡ್ ಮಲ್ತದು ರೆಕಾರ್ಡ್ ಮಲ್ತಿನ ಎರ್ಲು ಇತ್ತೆ ಪ್ರೆಸೆಂಟ್ ರೆಕಾರ್ಡ್ ಉಪ್ಪುನು ಅವೇ ಎರ್ಲು ಬೊಕ್ಕೊಂಜಿ ನಮ್ಮ ಅಪ್ಪುಲ ಅಪ್ಪಗ ಎಂಗಲ ಪುಟ್ಟೆ ಇತ್ತಂದು ಇತ್ತೆ ನಮ್ಮಡ ಉಂಡು ಪುಟ್ಟೆ ಅಪ್ಪಗ ಮಾಳದ ಪುದಾಡ್ ಇತ್ತಂದು ಅವಲ ಅಂಚೆನೆ ನಮ್ಮ ಶ್ರೀನಿವಾಸ್ ಗೌಡ್ರು ಉಲ್ಲೇರು ಆರ್ರ ರೆಕಾರ್ಡ್ ಇತ್ತೆ 8 ಸಮಥಿಂಗ್ ರೆಕಾರ್ಡ್ ಉಂಡು ಇತ್ತೆ ಪ್ರೆಸೆಂಟೆಡ್ ಅವು ರೆಕಾರ್ಡ್ಲ ಮಲ್ತೀನಿ ನಮ್ಮ ಇರ್ಲಿ ಅಂಚಾದು ಎಂಕ್ಲೆಗ್ ಇಡೀ ಕೂಟೋಡು ನಂಬರ್ 1 ಪುದಾರು ಉಂಡು.
ಇತ್ತೆ ಇತ್ತದ ಪಂಡ ಎಂಕ್ಲು ಎರ್ಲೆನ ಒಂತ ಆರೋಗ್ಯದ ಸಮಸ್ಯೆ ಹಿಡ್ದು ಈ ವರ್ಷ ಒಂತ ಮೆಡ್ಲ್ ಕಮ್ಮಿ ಉಂಡು ಮಲ್ಲ ಇಜ್ಜಿ ಎಂಕ್ಲು ನಾನ ಇಂದು ಆದ್ ಸ್ಟಾರ್ಟಪ್ ಮಲ್ತದ್ದು ಈ ವರ್ಷ ಎಲ್ಲ ಚಾಂಪಿಯನ್ಶಿಪ್ ಟ್ರೈ ಮಲ್ತೊಂದುಲ್ಲ ಓಲ್ ಪೋಂಡಲ ಇರೇನು ಗುರ್ತಿಸಬೇರು ಅಪ್ಪುನ ಇಲ್ಲದಾರು ಅತನ ಮುಖೇಶ ಅಪ್ಪು ನನೋರಿ ಗೋನೆರ್ ಎರುಕುಲ್ ನೆಡ್ದಾದು ಪುದರ್ ಮಲ್ದಾರು ಆ ಎರುಕುಲಿನ ಸಾಂಕುನ ರೀತಿ ಎಂಚ ಉಂಡು ದಿನನಿತ್ಯ ಎಂಚ ಸಾಂಕು ದಿನನಿತ್ಯ ಬಂದ ಎಂಕಲ್ನಿಟ್ಟು ಮುದ್ದು ಮೇಯ್ನ್ ಆದ ಸಾಂಕೊಂಡು ಬಂದ ಅಯ್ಯ ಮುದ್ದು ಮುದ್ದುಲ ಪ್ರವೀಣಲ ಮಕ್ಕಳು ರಡ್ಡು ಲೆಪ್ಪತ್ತಾಯನೆ ಅಕುಲು ರಡ್ಡು ಜನ ಉಳ್ಳೇರು ಏರು ತಾಂಕೆರೆ ಎಂಕ್ಲೆಗೆ ಐಟ್ ತಾಂಕುನ ವಿಷಯಡ್ ಅಕುಲೆ ಪೂರ ಜಾಸ್ತಿ ಇನಿಷಿಯೇಟಿವ್ಗೆ ತಂದು ಅಕುಲೆ ತಾಂಕುನು ಎಂಕುಲುದಾಲ ಆತೊಂಜಿ ಮಲ್ಲ ಐತ ಬಗ್ಗೆ ನಾಲೆಜ್ ಎಲ್ಲ ಇಜ್ಜಿ ಎಂಕ್ಲೆಗೆ ಅಕಲ್ನ ನಾಲೆಜ್ದ ಮಿತ್ತೆ ಎಂಕ್ಲು ಸಾಂಕೊಂದು ಪೋಪ ಬೊಕ್ಕ ಎಂಚಿನ ವಿಷಯ ಇತ್ತಂಡಲ್ಲ ಒಂಜಿ ಅಕುಲು ರಡ್ಡು ಜನ ತಾಂಕುನೆಟ್ ಆವಡ್ ಬೊಕ್ಕ ನಮ್ಮ ಟೀಮ್ಡು ಶ್ರೀಕಾಂತ್ ಬೊಕ್ಕ ಸೀನು ಬೊಕ್ಕ ರಾಜೇಶ್ ಅಣ್ಣಿ ಬೊಕ್ಕ ಒಂಜಿ ಶಂಕರ್ ಅಣ್ಣಿ ಒಂದು ಮಾತ ಪಿಲ್ಲರ್ಸ್ ಆ್ಯಕ್ಚುಲಿ ಎಂಕ್ಲೆಗ್ ಬೋರ್ಡ್ ಪುನ ಎಂಕ್ಲ್ನ ಪ್ರತಿ ಒಂದು ವಿಷಯಡ್ಲ ಸಾತ್ ಕೊರ್ಪುನ 4 ಪಿಲ್ಲರ್ಸ್ ಅಕುಲು ಅಕಲ್ ಹಿಡ್ದಾತ್ರನೇ ಎಂಕ್ಲು ಈತ್ ಮಲ್ಲ ಇಂದೆಕು ಭತ್ತ ಅನ್ನೆಲ್ಲ ಪನು ಐಟ್ಲ ಅಕಲ್ನ ಯೋಗದಾನ ಮಸ್ತ್ ಉಂಡು ಕಂಬಳಡ್ ಇತ್ತ ಪುದರ್ ಮಲ್ತೊಂದುಲ್ಲಾರು ಇರೆಗ್ ಫಸ್ಟ್ ಸ್ಟಾರ್ಟಿಂಗ್ ಕಂಬಳ ಪೋನಾಗ ಇರ್ನ ಸಾತಿತ್ತನ ಇಜ್ಜಾನ್ ಖಂಡಿತ ಇಪ್ಪುಜ್ಜಿದೆ ಐಕೆ ಎಂಕಲ್ನ ಸಾತ್ ಸ್ಟಾರ್ಟಿಂಗ್ ಇಜ್ಜಾನ್ ಎನ್ನ ಹಸ್ಬೆಂಡ್ಗೆ ಮಸ್ತ್ ಕಂಬಳದಂದು ಇತ್ತಂಡು ಆರಾದೇ ಜತ್ತೇರು ಅರೆಗ್ ಸಾತಾದ ಅಕುಲು 4 ಜನ ಉಂತೀನಿ ಫಸ್ಟ್ ಬೊಕ್ಕ ಎಂಕುಲು ಬೊಕ್ಕ ಪಂಡ ಎರ್ಲೆನ ಸಾಂಕುನ ಆತು ಈಸಿದ ಕೆಲಸ ಐಕಂದು ನಮ್ಮ ಬಿಸ್ನೆಸ್ದ ಒಂಜಿ ಬಿಸ್ನೆಸ್ಗೆ ಒಂಜಿ 50% ಕೊರಂಡ ಎರ್ಲೆನಿಕ್ಲ ಅತೇ ದುಕ್ಪಾಡೋಡು ಇನಿಷಿಯೇಟಿವ್ಗೆ ತೊನ್ನೋಡು ಆತು ಈಸಿ ಇಜ್ಜಿ ಒಂಜಿ ಕಂಬ್ಳೋಡು ಆತು ಪುದಾರ್ ಮನ್ಪೆರೆ ದುಮ್ಮುದಕ್ಕಲ್ ಮಲ್ತುಪ್ಪೇರು ಇತ್ತೆ ಒಂಜೊಂಜಿ ಎರ್ಲೇನು ಅವೇ ಟೈಪುಡು ನಮ್ಮ ತೂವೊಂದು ಬತ್ತಂಡ ಮಾತ್ರ ಆ ಮೆಡ್ಲು ತಿಕ್ಕೆರ್ಲ ಇನ್ನೂ ಉಂಡು ಇಜಂಡ ಆತು ಸುಲಭಡ ಮೆಡ್ಲ ಆಪುಜಿಲ್ಲ ಸ್ಟಾರ್ಟಿಂಗ್ ಎಂಕಲ್ ನಾತಂದು ಇಜ್ಜಾನ್ ದಾದ ಬಂದಿತ್ತಾರೀರು ಸಾರಿ ದಾದ ಬಂದಿತ್ತಾರೀರು ಸ್ಟಾರ್ಟಿಂಗ್ ನಮ್ಮ ಕಂಬಳ ಬುರ್ಚಿ ಬಂದಿತ್ತೆ ದಾಯ ಬಂಡ ನಮ್ಮ ಒಂಜೊಂಜಿ ಎರ್ಲೆನ ರೇಟ್ ಆವಡ್ ಐನು ತಾಂಕೊಣ ಒಂದು ಆವಡ್ ನಮಕ್ ಆತು ಫೈನಾನ್ಷಿಯಲಿ ಆತು ಈಸಿ ಇಜ್ಜಾಂಡು ಸೊ ಐಡ್ದು ಬೊಕ್ಕ ಒಂಜೊಂಜಿ ಐಕ್ ಮೆಡ್ಲು ಮಂತು ಕೊರ್ಪುನ ಸೆಕೆಂಡ್ ಐತ ಮಿತ್ತು ಮೋಕೆ ಪುಟ್ಟುದು ಅವು ಏತು ಎಂಕ್ಲೆನ್ ಏತು ಪೊರ್ಲುಡು ಎಂಕ್ಲೆನ್ ಇರ್ತಂಡ ಆತೆ ಖುಷಿಟ್ಟು ಎಂಕುಲ್ ಐಕ್ ಇತ್ತೆ ಸಪೋರ್ಟ್ ಮಲ್ತೊಂದುಲ್ಲ ಇತ್ತೆ 6 ಬುರ್ಚಿ ಬಂಡಲ ಇರು ಬಿಡ್ಯಾರ ಆತು ಇಂಟ್ರೆಸ್ಟೆಡ್ ಎಂಕುಲ್ ಬರ್ಪೈತೆ ಆತು ಖುಷಿ ಉಂಡು ಎರ್ಲೇಡ ನಮಸ್ತೆ ಇರೆಗೆ ಎಂಚ ಕಂಬಳದ ಇಂಟ್ರೆಸ್ಟ್ ಎಂಕ್ ಲಾಸ್ಟ್ ಮೆಡಲ್ ಐಬಕ್ಕದ ಐ ಆಮ್ ಕಮಿಂಗ್ ಐತ ದುಮ್ಮೆ ಅನ್ ಬರೋಂದು ಇಜ್ಜಾನ್ ಮೆಡಲ್ ಹಿಡಿದು ತುಂಬಿಜ್ಜಂಡೀರು ಐತ ದುಮ್ಮೆ ಕಂಬಳದ ವಿಷಯ ಎಲ್ಲ ಗೊತ್ತಿಜ್ಜಾನ್ ಐತ ಬಕ್ಕನ ಕಂಬಳದ ವಿಷಯ ಗೊತ್ತಾದ ಇಂಟ್ರೆಸ್ಟ್ ಅಂಡ್ ಆಲ್ ಬರೀ ಶುರು ಆತನ್ ಸೊ ಇತ್ತ ಬರ್ಪ ಚಿಯರ್ ಮಲ್ತು ಪೋಪ ಆತ್ನಿ ಚಿಯರ್ ಮಲ್ತು ಪೋಪ ಏರ್ ಇಷ್ಟ ನಿಕ್ಲೆಗೆ 4 ಜನ ಅಪ್ಪು ಪಕ್ಕು ಎನ್ನ ಫೇವ್ರೇಟ್ ಅಪ್ಪು ಪಕ್ಕು ಫೇವ್ರೇಟ್ ಅಪ್ಪು ಪಕ್ಕು ಇರೆಗೆ ಎಂಕಲ್ನ ಕಣ್ಣು ಇತ್ತಿಲ್ಲ ಕರಡ್ ಎನ್ನ ಜೋಕಲ್ನ ಪುದಾರ್ ಅಪ್ಪುಲ ಪಕ್ಕುಲ ಅವೇ ಪುದಾರ್ನ ಎಂಕಲ್ ಎರ್ಲೆಗ್ಲ ದೀತನು ಪ್ರಖ್ಯಾತಲ ಪ್ರಸಿದ್ಧಲ ಎಲ್ಲಿಯನ ಎಂಕಲು ಪಕ್ಕುಂದು ಲೆಪ್ಪುನು ಮಲ್ಲಯನ ಅಪ್ಪುಂದು ಲೆಪ್ಪುನು ಎಂಕ್ಲೆಗೆ ಏತುನು ಉಂಡ ಆತೆ ಎಂಕಲ ಮುಖೇಶ್ ಎಲ್ಲ ಆತೇ ಮೋಕೆ ಉಂಡು ಎಂಕ್ಲೆಗಿತ್ತೆ ಅವು ಅಡ್ಯಂತ ನೆರವಂಡಲ್ಲ ಆಯ್ತು ಒಂಜಿ 75% ಎಂಕ್ಲೆಗ್ಲ ಆಯ್ತು ಮೋಕೆ ಉಂದು ಪೂರ ಮಸ್ತ್ ಉಂಡು ಆತ ಐಕ್ ಮಸ್ತ್ ಜನ ಉಳ್ಳೇರು ಅಭಿಮಾನಿಲು ನಮ್ಮ ಐತ ಒಂಜಿ ಎಲ್ಯ ತೃಣ ಆತೆ ಬಟ್ ಐತ ಅಭಿಮಾನಿಲು ಎಂತ ಉಂಡ ಹೆವಿ ಐಕ್ ಉಳ್ಳೇರು ಬಾರಿ ವಿಶೇಷವಾದ ಚಿತ್ತ ಪಾತೆರನ್ನು ಬಂದಿರು ದಿವ್ಯಾ ಮೇಡಮ್ ಯಾನ್ ಸ್ಟಾರ್ಟಿಂಗ್ ಕಂಬಳಗ ಅಯ್ಯಪ್ಪ ಬೊರ್ಚಿಂದು ಪಂಡದಿತ್ತೆ ಆಂಡ ಭಾರಿ ವಿರೋಧ ವ್ಯಕ್ತಪಡಿಸದಿತ್ತೆ ಒಂಜೊಂಜೆ ಮೆಡಲ್ ಆಂಡ್ ಒಂಜೊಂಜೆ ಪುದರ ಅನ್ನಗ ಮೋಕೆ ಪುಟ್ಟುಂಡು ಎರುಕುಲ್ನ ಮಿತ್ತು ಮೋಕೆ ಪುಟ್ಟುಂಡು ಅಪ್ಪು ಪಕ್ಕು ಇತ್ತೆ ಪುನಿಚಿತ್ನ ಮುಖೇಶನ ಮಿತ್ತು ಮೋಕೆ ಉಂಡು ಇತ್ತೆ ಒಂಜಿ ವೇಳೆ ಶಕ್ತಿ ಪ್ರಸಾದ್ ಮಿನಿ ಕಂಬಳ ಬೊರ್ಚಿಂದ ಬಂಡಲ ಯಾನ್ ಇಜ್ಜಪ್ಪ ಆ ಓಟೆ ಎಂದು ಪನ್ಪೇನು ದಿವಕ ಪಂಡೇರು ಬಾರಿ ಸೋಕದ ಪಾತ್ರ ಒಂದು ಮಿಜಾರ್ದ ಕಂಬಳ ಟೀಮ್ದ ಪರಿಚಯ ಐತ ಒಟ್ಟಿಗೂ ಬಾರಿ ವಿಶೇಷವಾದ ಚಿತ್ರ ಗಟ್ಟಿಗಿತ್ತಿ ಮಹಿಳೆ ದಿವ್ಯಾ ಶಕ್ತಿ ಪ್ರಸಾದ್ ಸೆಟ್ರ ಎಂಗಳೊಟ್ಟಿಗೆ ಪಾತೇರಿನ ಮಾತ್ರ ಆತು ಇಡೀ ತಂಡದ ಪರಿಚಯ ಮಾಡ್ತಾರೆ ತಂಡ ಎಂಚ ಕಟ್ಟಿಯ ತಂಡ ಕಟ್ಟಿ ಬುಕ್ ಆಯ್ತ ಬೆನ್ನೆಲುಬು ಏರು 4 ಪಿಲ್ಲರ್ ಏರು ಅಕ್ಲಿನ ಪುದರ್ ಬಂಡೇರು ಐತೊಟ್ಟಿಗೂ ಕಷ್ಟದಾದುಂಡು ಆ ಕಷ್ಟನು ಪೂರ ಎಂಚ ಸುಲಭ ಮಲ್ತೊಂದು ಬತ್ತ ಇನಿ ಶಕ್ತಿ ಪ್ರಸಾದರ್ನ ಈ ಎರುಕುಲು ಮುಕ್ಲೆ ಮಾತ ಪುದರ್ ಕೊನತ್ತನ್ನದು ಬಂಡದು ಬಾರಿ ಪೆರ್ಮೆಡ್ ಪಾತೇರಿಯರು ಒಂದು ಮಿಜಾರ್ದ ತಂಡದ ಒಂದು ಎಲ್ಲಿಯ ಪರಿಚಯ ಮಲ್ಪನ ಚಿತ್ನ ಕಿನ್ಯ ಪ್ರಯತ್ನ
ಹರಿಪ್ರಸಾದ್ ಬುಕ್ಕ ನಾಗೇಂದ್ರ ರೈನೊಟ್ಟಿಗೂ ದಾಮೋದರ ದಂಡೋಲೆ, ಸುದ್ದಿ ನ್ಯೂಸ್ ಪುತ್ತೂರು. ಹತ್ತೂರ ಒಡೆಯನ ನಾಡಿಗೆ ಕಾಲಿಟ್ಟಿದೆ ಕಾಟನ್ ಕಿಂಗ್. ಬೇಸಿಗೆಯ ಬಿಸಿಗೆ ದೇಹವನ್ನ ಕೂಲ್ ಆಗಿರಿಸುವ ಕಾಟನ್ ಬಟ್ಟೆಗಳು ಇದೀಗ ನಿಮ್ಮೂರಿನಲ್ಲಿ. ದೇಶಾದ್ಯಂತ 230 ಶೋರೂಮ್ಗಳನ್ನು ಹೊಂದಿರುವ ಪುರುಷರ ರೆಡಿಮೇಡ್ ಉಡುಪುಗಳ ಸುಪ್ರಸಿದ್ಧ ಸಂಸ್ಥೆ. ಉತ್ತಮವಾದ ಆಂಟಿಸ್ಟೈನ್ ಹಾಗೂ ಬ್ರೀತ್ ಫ್ರೀ ಬಟ್ಟೆಗಳ ಅಪೂರ್ವ ಸಂಗ್ರಹ. ಗ್ರೌಂಡ್ ಫ್ಲೋರ್, ಜಿಎಲ್ ಕಾಂಪ್ಲೆಕ್ಸ್, ಮೇನ್ ರೋಡ್, ಪುತ್ತೂರು. ಕಾಂಟ್ಯಾಕ್ಟ್ 08251 470 541. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.